Prakash Kumpala Warriors presents Kapikad Comedy Junction, co-sponsored by GL Acharya Jewelers, Puttur, M. Sanjeeva Shetty Silks and Readymades, Mukund MGM Realty, Nix Masala. Only on Avika Productions YouTube channel and V4 News 24/7 channel. ಏನ್ ಬರ್ಲಿಗೆ ಏರ್ ಬರ್ಲಿಗೆ ದಾನೆ ಕಾದು ಗುರ್ತಾಯ್ತು ಆ ಬರ್ಲಿ ಕಂಡು ಎಲ್ಲಿ ಯಮನನ ಮಗೇತ ಅವಲಿ ಮಾರಿ ಗುರ್ತಾಯ್ತು ನಿಂಗೆ ಯಾವ ಅತಿನೇ ಬೈ ಕೋಡೆ ಕೋಡೆ ಅತಿನಾ ಏರೆ ಬುಡಿ ಆ ಏರ್ ಬಸ್ ಬರ್ಪಿನ ಬೇಲಂಡತಿ ಅರಮನೆ ಮುಚ್ಚು ಅಪ್ಪ ಬಸ್ ಬತ್ತಿನಾ ಬಸ್ ಅತ್ತಿ ಫ್ಲೈಟ್ ಅವ ಎಂಚಿನ ಫ್ಲೈಟ್ ಬರ್ಲಿಗೆ ಈ ಯುಎಸ್ ಬಿಲ್ಡಿಂಗ್ ಮಿತಾರ ಅಂಚ ಬೋರ್ಡ್ ಮಿತ್ತು ಮಲಗೆ ಕಾರ್ ಅಂದ ಅಂಚಿನ ಪೂರ ಬರೋಚು ಮಾರೆ ಬರೋಡಾ ಪುಡಿ ನಿನ್ನ ಕೆಟ್ಟು ಬರೋಚಿಲ್ಲ ರೇ ಆತ ಅತಿ ಇತ್ತು ಸಮಯ ಹೋಲಿತೈ ರಾಟು ವರ್ಷ ವೆಸ್ಟ್ ಇಂಡೀಸ್ ಇತ್ತೆ ಐದು ರಾಟು ವರ್ಷ ಸೀದಾ ಜರ್ಮನಿ ಬತ್ತೆ ಐದು ರಾಟು ವರ್ಷ ಪರ್ತು ಬತ್ತೆ ಇತ ಪರ್ತು ಹತ್ತಿರವ ಪರ್ತು ಬತ್ತಿನ ಆಸ್ಟ್ರೇಲಿಯಾದ ಪರ್ತು ಬಟ್ಟಿನ ಜಾಗ ಅಡೆ ಬತ್ತೆ ಐದು ಕೆಲವು ನ್ಯೂಯಾರ್ಕ್ ಕಾಂಡು ಐದು ಇತ್ತ ಚಿಚ್ಚುಡು ಸಟಾತೆ ಚಿಚ್ಚಿಡು ಗಲೀಜಿಡು ಮತ್ತೆ ದಾದಾನ್ ಪುಂಡೆ ಚಿಚ್ಚತ್ತಿ ನ್ಯೂಜಿಲೆಂಡ್ ಚಿಚ್ಚಿ ಬಂದ ಜಾಗ ಅವು ದ್ವೀಪ ದೀಪದಿಯರೆ ಹೋಯ್ತು ದೀಪ ದಿಯರತ್ತಿ ದ್ವೀಪ ವನ ಐಲ್ಯಾಂಡ್ ನೀರ್ದ ನಡುಟು ಅಂದ ಅಂಚೆ ಜಾಗ ಸಟಾತೆ ಅತ್ವೆ ಈ ತಿಂಚು ಪೂರ ಬೋಪತ ಈ ನಿನ್ನಾತಿಗೆ ಪೋಪುನ ಅತ್ತಾಕ್ಲ ಅದು ಗಿಡಪುನ ಅಂಚತ್ತಿ ದಾದಿ ಗೊತ್ತುಂಡಿ ಈ ಕಂಪೆನಿದಾಗ ಪೂರ ಎಡೆಡ್ ವರ್ಕರ್ ನಾಗೆ ಲೆಪ್ಪು ಉಪಸಾರ ಜಾಸ್ತಿ ಬರ್ಪ ಸೊ ಐಕೆ ಅಂಚೆ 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 ಬೋಂಡ್ ಲೆಪ್ಪು ಪಟಾಸಿ ನಡ ತಿರುಗುನು ನಟ್ಟ ತಿರುಗುನು ಅತ್ತು ಬೆಂದರೆ ಬೆನಿ ತಿರುಗುನು ಬೆಂದಿದ್ದಿ ಏನೇನು ಲಕ್ಷ್ಮಣನ ಉಳ್ಳೇದೆ ಪೋತಿರನೆಲ್ಲ ಬಂದೆ ಅಂತತ್ತಿ ಅನ್ನ ಗೋಡೆದೊಂದು ಬತ್ತೆ ಫೋಟೋ ಇಚ್ಚಿ ಅಲ್ಲಯ್ಯ ಮೆಂಜಿ ಪುನಃ ತೀರತ್ಲೆ ಕನ್ಪೋತ ಮಾರೆ ಅಂಚತ್ತಿ ಕೇಳಿ ಉಳ್ಳೇರಿಯಾ ಉಳ್ಳೇರಿ ಒಕ್ಕ ಎನ್ನ ಶಿಲ್ಪಿ ಎನ್ನ ಬಿಡ್ದು ಓಡೇಪುನು ಅಲ್ಲೇ ಏತುಲ ಹಾಕಿದ ಪಾತಿರ ತೆಜ್ಜೇರಿ ಬಗ್ಗನ ಹೋಟೆಲ್ಗೆ ಚಾಮರೆ ಓದ್ತಿರು ಬರ್ತೀರು ಬಗ್ಗಲ್ ಬಗ್ಗಲ್ ಹಾಕಿ ಪ್ರಾಯತ ಮತಿ ಅಲ್ಲಯ್ಯ ಬರ್ಕುಂದುಲ್ಲ ಈ ಹಬ್ಬದಿನ ಯಮನ ಮಗೆತ್ತ ಅತ್ತಿ ನಾಯಿ ಎಷ್ಟು ಸಮಯ ನೋಡ್ಬೋದು ಎಷ್ಟು ವರ್ಷ ಇರ್ಬೋದು ಅಂದ್ ಯಾನ್ 16 ವರ್ಷ 12 ವರ್ಷ ಅಂದ ಅಂದಿ ಕನ್ನಡಿಗರ ಟೀಚರ್ ಅಚ್ಚಿ ಬಂಗಾರ ಮಾಡೋದು ಬಂಗಾರ ತಂದೆ ಬಂಗಾರದಲ್ಲಿ ಅಂದಿ ಹೀರೋಲಿ ಮೋರ್ರೆ ಬೇರೆ ಬಣ್ಣಗ ಬಗ್ಗೊಂದು ಬರಬೇಕ ಕರೆಕ್ಟ್ ಅರಿತಲ್ಲ ಗಟ್ಟಿ ಬಂದ ಕಂಚ ತೂತಲ್ಮೆ ಇದು ಎಂಜಿನಿಯರ್ ಪುದರ್ ಇಂಜಿನಿಯರ್ ಓಡೆ ಮನಗಲ ಇನ್ನನೇ ಉದಾರು ಶಿಲ್ಪಿನ ಯೂಟ್ಯೂಬ್ ಬಿಡ್ತು ಬೆಂಚು ಯೂನಿವರ್ಸ್ ಬೇರೆ ತೂತ ಯೂಟ್ಯೂಬ್ ಬಿಡ್ತು ನಂಬರ್ ಒನ್ ಶಿಲ್ಪಿ ಮ್ಯಾನ್ ನಂಬರ್ ಒನ್ ಕೆತ್ತನದ ಓಲ್ ಪಂಡಲಕ್ಕೆ ದೇವಸ್ಥಾನ ಹೋಗಲ್ಲ ಮಲಮಲ್ಲಕ್ಲ ಇಲ್ಲದ ದಾರಂದ ತುಲ ಐಟು ಲಕ್ಷ್ಮಣ ಅಂತ ಬರೀತು ಗುರ್ರ ಏನಾನೆ ದಕ್ಷಿಣಾಮೂರ್ತಿ ಬಗ್ಗೆ ನಾನು ಈ ಎಂಚಿನ ಅಲ್ಪ ಆರ್ನ ಕಲ್ಯಾಣ ಮೀನಿ ತುಯ್ಯನವನು ನಿಕ್ಕ ಇತ್ತ ಗೊತ್ತಾ ಒಂದು ಎಂಚಿನ ಒಂದು ವಸ್ತು ಕೊಂತು ಮಾಡು ಐಟಾರೆ ಬೇತಿನ ಎಂಚಿನಲ್ಲ ತೋಜಿದಾನ ಈ ಎಂಚಿ ಕತೆಗೆ ಆನ್ ಎಂಚಿ ದಿನ ಎಂಚಿನ ಗೊತ್ತಾನ ಮೇರೆ ಬಂದಿನಿ ಹೆಂಗ್ ಕೊಂಚ ಕೆರಿಂಗದ ಬೋಡಿದಿ ನೋಡು ಅಂಚೆ ಯಾನು ನೋಡಿ ಆಗ್ತದೆ ಒಟರ ಆಗ್ತದೆ ಬಾಜಿ ಬಾಜಿ ಕೆರಿಂಗದ ಬಾಜಿ ನೋಡು ನಂದಿರು ಹೊಸದು ಅಂಚೆ ಯಾನು ಮಾರ್ಕೆಟ್ಗೆ ಹೋಗಿನಾಲು ಒಂದಿಗೆಲ್ಲ ಕೆರೆಂಗ್ ಕಾಣತೇವ ಅಪ್ಪಗೆ ಇಟ್ಟೆ ಮಳಮಲ್ಲ ಕಂಡೆಲ್ಲ ಕಂಡೆ ದುಮ್ಮದಲ್ಲ ಕತ್ತಿತ್ತ ಕಂಡೆ ಮಲ್ಲ ದುಮ್ಮದ ಕಂಡೆ ಬರಲಿ ಇಲ್ಲ ಮುರುಂಡು ಕಟ್ಟು ಕಿರಂಗ್ ನಂಗೆ ಮಕರ್ ಮಾಡ್ಕೊಳಕ ಇಷ್ಟು ಮಲಮಲ್ಲ ಕಂಡೆ ಕಾರ್ ಗೊತ್ತಮಲ್ದು ಜೈತಲೇಕ ಒಂಜಿ ಶೇಪುಡು ಅಂಚೆ ಒಂಜಿಗಿಲ್ಲ ಕೆರೆಂಗ್ ಕಾಣತ ದೀತೆ ಕಾಣತ ದೀನದ ಮೇಲೆ ತೂಂದಿ ಇಲ್ಲೇ ನಾವು ಕೆರೆಂಗನೆ ತೂಪೇರು ಅಪ್ಪಗನೇ ಯಾನ್ ಲೆಕ್ಕವಾಡೆ ಮೇರೆ ದಾದನ ಕೆರೆಂಗಡ ತೋಜಿದು ಕಂಡಿಡ್ದಾಗ ಒಬ್ಬರಿಂದ ಗೊತ್ತಾನೆ ಯಾನ್ ಅಂಚೆ ಕೆರೆಂಗನ ಅವಳದು ಏನ ಇನ್ನು 3 ಹೊಡ ತನ್ನ ಕತ್ತಿಗ ನೆರಗುಲೈ ಪೋಯ ಪ್ರಸದು ಪೋಯ್ ನಾಲ್ ಕತ್ತಿ ಬತ್ತನ ಪಿದೈ ಬರ್ಪೆ ಆ ಕೆರೆಂಗದ ನಡು ಒಂಜಿ ಬಾಲೆ ಜೈತು ಬಾಲೆ ಮೇರು ಬಾಲೆ ಮಲ್ದಿನಿಯಾ ಕೆರೆಂಗಡೆ ಅಪ್ಪಗ ಏತು ಶೋಕದ ಬಾಲೆ ಗೊತ್ತುಂಡ ಕೆಂಪು ಕೆಂಪುದ ಕಂಡ ಆನುಬಾಲೆ ಅಂದ್ರೆ ಅದು ಸ್ಪಷ್ಟ ಗೊತ್ತಾಗ್ಲು ಮುಂಚಿ ಸಮೇತ ದಟ್ ಈಸ್ ಕಾಲ್ಡ್ ಆರ್ಟ್ ಮ್ಯಾಮ್ ಮತ್ತೆ ಕಲಾಕಾರ ಮಾತ್ರ ಬರ್ತದೆ ಮಾತೆರೆಗಳ ಮಂಡೆ ಬರ್ತದೆ ಎಂಕ ಕೆರಂಗದ ಕಂಡೆ ಬಾಲೆ ಜೀಟ್ಲೆ ಕಾಣು ಮರಂಕರೆ ಅಡೆಗೆ ಕೆತ್ತಿನ ಅಡೆಗೆ ಬಾಲೆ ಅಡೆಗೆ ರಡ್ಡುದು ಅಡೆಗೆ ಅವು ಅರೆಗೆ ಮಾತ್ರ ಭಾರಿ ಕೊಂಡಾಟದ ಬಾಲೆ ಆ ಕೆರಂಗದ ಅಂಚಿನ ಇದು ಬಕ್ಕ ನುಂಗುದು ಸಾಯ್ತು ಅಂಚಾಡು ಯೂನಿವರ್ಸ್ ಅನ್ಪುಡಿ ಆರ್ಟ್ ಮಾತಾಡ ಬರ್ಬೇಕು
ಉರುವಾಗ ದುರ್ಗಮಾಟ ಚಾ ಮಾಡ್ತಾ ಬಂದಾಗ ಅವಳು ನಮ್ಮ ಮಂಗಳ ಕ್ರೀಡಾಂಗಣದಲ್ಲಿ ಗರ್ತದಲ್ಲಿ ಗರ್ತದಲ್ಲಿ ಬರೆಟ್ ಇವನು ಬೇರೆ ಇಂಚ ಮೊಲ್ಲ ಬೇರು ಇಂಚ ತೂಗಿನ ಬತ್ತಿನ ಎಲ್ಲ ಪಿರಬಾಯ ಬೇರ್ನು ಕುದಕಂತೆ ಇಲ್ಲಡಗಂತೆ ಕಂತ ಇಲ್ಲದ ಮೂಲ ಇದೆಯೇ ಯಾರು ಹಂಚಿಬೋದು ಇಂಚು ಬಂದಾಗ ಅವು ಜಾಡು ಉಂಟು ಹೋಯ್ತಾಗ್ರಿ ಬಿದೈ ಅದೇ ಜಾಡುಂಡು ಜಾಡುಂಡು ಎಂಕಂತ ಏನೇದಾಕಿನಿ ಬಕಂಚ ನಾವು ದಿಕ್ಕೆಲ್ಲ ಹೋಗುಜೆ ಏನು ಡಾಯಗಂದಿನಿ ನಾನು ದಿಕ್ಕೆಲ್ಲ ಏರಕಂದಿ ನಾಡಬೆ ಒಂದು ರಡ್ಡ ನೆರಿಯ ಮಲ್ಲ ಬಕ್ಕ ಐನ್ ಕೊಡೋದು ಮೀಪಾಯ ಮೀಪಾದು ಸೀದಾ ಕೋಣೆದಲ್ಲ ಕೊನೆ ಕೋಣೆದಲ್ಲ ಒಂಜರ ಗಂಟೆ ಟೈಮ್ ಎನ್ನು ಕೆತ್ತನೆಗೆ ಒಂಜರ ಗಂಟೆಗೆ ಮಲ್ಲೆತ್ತ ತೂಲ ಕಡೆ ಜಾಲಕ್ಕೆ ದಕ್ತ ಇತ್ತದಕ್ಕ ತೀರ್ ನಾನು ತೂಲಾಗಿ ನೈಟ್ ಒಂಜಿ ಪೊಂಜು ಪೊಣ್ಣು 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 ಇಂಚ ಉಂತುದು ಇಂಚ ಗಂಗಸರ ಮೈಪಿನ ಸೀನ್ ಬೇರಡಿ ಆ ಗಂಗಸರ ಮೈಪಿನ ನಾನು ಅವಳು ಬರೆಟೆ ತುತ್ತೆ ಹೆಂಗೆ ತೋಜಿದ್ರು ಏನು ವರ್ಕ್ಶಾಪ್ ಬಿಡ್ತೀವಿ ಪ್ರಸಾದ್ ಒಂಜಿ ಫ್ರೆಂಚ್ ದಾಲ್ ಬರ್ತೀನಿ ವಾಟ್ ಇಸ್ ದಿಸ್ ನೈಸ್ ಆರ್ಟ್ ಬಂಡಲ್ ಸರಿ ಬಂಡೆ ಮಾರುವೆ ಏನಲ್ಲ ಇತ್ತಲ್ಲ ಜೊಲಿ 500 ಕಮ್ಮಿ ಕೊಂಚ ಆಸೆ ಬೇರೆ 500 ರೂಪಾಯಿ ಇಂಚಿನ ಹಾಲು ದೆತ್ತದ 2 ಲಕ್ಷ ಕೂಡ ಮೊಲೆ ಮತ್ತಿಜ್ಜಿ ಅದು ನೀರು ಹಾಕಿದ್ವಿ ದಟ್ಸ್ ಕಾಲ್ಡ್ ಆರ್ಟ್ ಕೈಟ್ ಇಂಚಿ ಅವು ಅಪ್ಪಂಡ ಗ್ರೇಟ್ ಅತ್ತ ಕೊಡು ನ್ಯೂಜಿಲೆಂಡ್ ಇತ್ತಿನತ್ತ ಎನ್ನ ಮಗೆ ಪರಶುರ ನ್ಯೂಜಿಲೆಂಡ್ ಪರಶುರಾಮ ನಮ್ಮ ಕೊಡರಿ ಬಿಟ್ಟು ತುಳುನಾಡು ಆ ಪರಶುರಾಮ ಎನ್ನ ಮಗೆ ಅಂತೆ ಪರಸು ತಿಕ್ಕನ ಅದು ಎಂಜಿ ತಿಕ್ಕರೆ ಎಂಜಿನ ಅಪ್ಪನಾಟ ಎಲ್ಲ ಪ್ರದೇಶ ಅವು ಚತಿ ಅಂಗಡಿಗೆ ಬೇರ್ಗನೆ ಒಣಗದಲ್ಲ ಇಂಜಿನ ಬೇರ್ಗನೆ ತಿಕ್ಕರೆ ಮಲ್ಲ ಅದಿತ್ತೆ ಅಪ್ಪಂಡ ಆಯ ಒಂಜಿ ಮೂಲ ಡುಪ್ಪೆಂಬಿ ಓಲ ಒಂಜಿ ಇಲ್ಲಿ ನೆಟ್ಟು ಜಾಗ ಡುಪ್ಪೆ ಗೆಡ್ಡೆ ಬೇಲೆ ಅವನು ಇಂಗಲ ಬರು ಚಲ್ಲ ಬೇರೆ ಪರಶುರಾಮೆ ಏತನೆ ಮಗೆ ನಮ್ಮ ಮೂಜಿನ ತಾಯಿ ಅಂಬೆ ಅಂತ ಗಣೇಶಿ ಸುಬ್ರಹ್ಮಣ್ಯ ಎರಡನೇ ತಾಯಿ ಮಲ್ಲಾಲ್ ಗಗನ ಐದನೇ ತಾಯಿ ಗೊತ್ತು ಜೊತೆ ಯಾರು ಲೆಕ್ಕದಿತ್ತು ಬೇರೆ ಲೆಕ್ಕದಿತ್ತು ಮೂಲ್ ದಿವಸ ಲೆಕ್ಕ ಜೋಕಲವಾಗಿ ಗೊತ್ತಿತ್ತು ಬಂದಾಗ ಪರಶುರಾಮಿ ಮುರಣಿ ನಿಗ್ಲಿ ಜೋಕುಲು ಟೋಟಲ್ ಜೋಕುಲಿತ್ತು ಬನ್ನಿಯಾ పెద్దరాడు నీ పండుగ జరిగి ఆడవే పదరాడు ಎಂಕೆ ಬಂಗಾಂದಿಜಿಗೆ ನಿಕ್ಕದೆ ಬಂಗ ಮಕ್ಕಳಿರೋಣ ಅವ್ವ ಮನೆ ತುಂಬಾ ಅವು ನಮ್ಮ ಬಿರ್ಸಾದಿಗೆ ಅವು ಏನ ತಾಕತ್ತೆ ಅಂತ ಏತ್ ಮರ ಕೆತ್ತದೇನ ಅದೇ ಜೋಕ್ಲ ಎಲ್ಲ ಕೆತ್ತದೆ ಧನ್ಯವಾದ ಬೈ ಜೋಕುಲು ಇಲ್ಲ ನಿಲ್ಕೆ ಜೋಕುಲು ಮಾಡು ದುಮ್ಮದ ಕಾಲೋಡವು ಇತ್ತೆ ನಿಕಲ್ನ ಫ್ಯಾಷನ್ ಮಾತ ಬರ್ಚಿ ಎನ್ನ ಬಡಿದಿನ ಫಿಗರ್ ಆಡ ಇತ್ತೆ ಬರ್ಚಿ ಬೊಕ್ಕ ಬರ್ಚಿ ಅವು ಬಲ್ಲಿ ಯಾನು ಪುರ್ಸೋದೆ ಬರ್ತು ಜೊತೆ ಪದ್ರಾಡು ಜೋಕು ನಾನೆಲ್ಲ ಉಂಡು ಎನ್ನ ಟಾರ್ಗೆಟ್ 15 ಇವಲ್ಲ ನ್ಯೂಜಿಲೆಂಡ್ ಅವ್ರು ಏರ್ಪೋರ್ಟ್ ಉಂಟು ಭಾರಿ ಎಂದು ಗೆತ್ತ ಪ್ರಸಾದ್ ಭಾರಿ ಸ್ಟ್ರಿಕ್ಟ್ ಗೆ ಭಾರಿ ಕ್ಲೀನ್ ಅವ್ರಿಗೆ ಏನೋಗಲ್ಲ ಫರಸ್ನ ಬೂಡ್ಸು ಎದ್ದಾಕಿದೀನಿ ಬೂಡ್ಸು ಎದ್ದಾಕಿದೀನಿ ಕುರಿ ಉಂಡು ಖಾಲಿ ಆಡ್ಬೋತೀನಿ ಇವಾಗ ಅನುಭವ ನಿಕಾದನ ಅಂಡ ನಂಬರ್ ಅವ್ನು ಕುಸ್ತಿ ಮಲ್ಪವನತಿ ಆ ರತ್ನಾಕರನ್ನೇ ನೀ ಪಿರ ಬನ್ನಗ ರಡ್ಡ ಕಾಚವತ ಮಲ ದೂಜ ಗುಜಾರ ಮೂರು ಕುಸ್ತಿಕೋ ಬೇರಟ ಬಡ ಕಾಲ ಮಂಡಿರ್ ಯಾನ್ ಪದ ಪೋಯೆ ಪದ ಮನೆ ಪತ್ತಿನತಿ ಏನು ಕಸ್ಟಮ್ಸ್ ತಕೊಂಡು ಹೋಯ್ ಬದೋನಿ ಏನಾನು ಪತೋನಿ ಪೂರ ಚೆಕ್ ಮಾಡ್ತೀರಿ ಚೆಕ್ ಮಾಡಿ ಬಡ ಕಾಚತಿ ಕೊಡು ಇವಂತೋಡು again what is this gande enk bande janare kacha this is kacha na bande what is the meaning of kacha what is the use of kacha same bande enk use job unde anna ka kacha la common ata it's common bande it's common bande common not common it's very dangerous bande okamare ay gada enidini ay enidini bahawali undu ನಮ್ಮ ಬಾಹುಬಲಿ ಅವೇ ನುಂಗದು ನಮ್ಮ ಚರ್ಮ ಕೊನಪದ ಸ್ಮಗ್ಲಿಂಗ್ ಇದೇವ್ರಿಗೂ ಬರ ಕೊನೆ ರೆಜ್ಜದ ಕೊನೆ ರೆಜ್ಜಿ ಅಂಚೆ ನಾನು ಇಂದ ಅವಂದು ಎನ್ನುದು ಏನೋ ಪಾತಿದೀನಿ ಕಮಾನ್ ಟೆಲ್ ಮಿ ಮಾಡಿ ಯಾನ್ ಎಂಚಿನ ಟೆಲ್ ಮಿ ಟೆಲ್ ದಾತ ನನ್ನ ಸಾವ್ ಟೆಲ್ ಮಿ ಆಂಡೆ ಐದೋಕ ಇಜ್ಜಿ ಅವು ಎಂಚಿನ ಅಂದೆಂಗ್ಲೇ ಗೊತ್ತಾವಡು ಕಮಾನ್ ಯೂಸ್ ಇಟ್
ಅಂಚ ಉಂಡೇನಾ ಅಂದಪ್ಪ ಈ ಇಂಚಿನ ಬೆಪ್ಪ ಹೊಂತೋಡು ನಮ್ಮ ಚಲ್ಲಾರ ಬಲ್ಲಿ ಅವಳು ಪನ್ನುಡು ಆಯ್ತಾ ರಡ್ ರೋಪ್ ಬರ್ತದೆ ದಿಸ್ ಇಸ್ ರೋಪ್ ಟೈಯಿಂಗ್ ಲೈಕ್ ದಿಸ್ ಅಂಡ್ Bila, one tail is there, no? That is coming under the yes. The decker line and putting. Trick. Bande. Same. He is like one another. Yeah, I'm saying bande. I can get to carry on. Then I'm going to part of the paga. But I'm a quiet. I'm a both, but in the one there. Then we jump there. Kali angi burde tu. Kaca ada, mungkin. Dan kaca baru mungkin. Anak lepas kalau ini nama mulai balik. Dah udah ke? mulai mulai balik. mulai baru nabi itu panodiktanu. Aku pantai. Itu na, itu anak tu lepas ini anak mulai balik. Anja. Ada. Ada jomke. Bande. Oh, this. Okay. Hati bunyi. Hati. Wanaga. Wajib aja beri. Wajib aja diun. Oni aja lagi diun. Wajib aja diun. Aku share kat. Ini baru tu pe. Mana baru tu pe. Yes, biar aku lihat. Yang kelas tu nama Prasad. Boleh ni nama? Nama ben. Yang kelas. Enak kau ni magi Subramania, Dubai tu. Okay. Subramania. Subramania. Enak magi Subramania. Subramania itu magi apa? Mungkin ada. Itu nama sama tu. Mungkin itu. Ayo, nal. Kan pak. Ekat Parasuram itu. Ayo, menal le. Parasuram itu tumbuh tu. Ada. Subramania mengklaim apa popala mana baru tu. Yaar bidan negara molan sontogu yang nonji boleh dah nul berde ada be. Yaar. Bocci berde. Iji aku ini grip ku bodoh aku. Aku ini pratik. Tunggu. Itu tak pondo. Oh, electrical wire. Electrical wire tu boleh dah nul. Electrical wire yang generator ni. boleh dah nul mul sontogu padam. Otta ada berde. Awal muji eletta, nal eletta. Ayo word awal pass anaga need checking dappa. Queen. Baka. Oh, banpuni. Me jaro. Aku kota indicator. Tik. Ni nasi itu hote. Aku leher dah jara ini. Kami itu punjau tu. Bejar tu. Artinya. Room lo di makaran ni. Anak punjau syok tu room korte. Rata current itu. Dubai dah urut current itu pada. Ini ada beli ada bater lagi bater li. Dubai tu jahit tempat. Muda kan be. Dubai tu jahit tempat kalau nanti. Ini jangan tinggal poin ani. Candi pundi engkau. Iruerla. Check. Kalau ni ada makan ada sebab ada dah me. Current jangan room lo pada. Ini cina bater apa? Current dah gitu me. Awu room dah le hokna kau ni kiri di puja. Yahan ulai hokla kan nana kiri numul di nana kalwer kono kono bercini kiri itu talem dah. Ada jangan apa? Benda sama je. Itu yang asal ni bukti je. No, going first time no Prasada. Apa yang padan dah matra boleh. Ang bakau tahu kan Subramania mana kan kau teng. Mari kau matra tikai maratin alpa. Wakapura rasa itu dah. Mall mana kurang gommal dah. Tadi. Mall ain bajai lah pugera kurang patah aja. Pantai na ini kau na rejin. Ay batti na ta bajai. Baka pattan. Bajai batti dead dak dab aaj bajai baltan. Airport. Pugera inse dette red botti aiti. Baka pera. Pugera sir. Ay bajai a botti dai. Pugera korte gottu jai pugera da. Wah pugera barli mare. Ide pugera andalo ಇದು ನತ್ತೆ. ಎನ್ನ ಕತೆ ಗೊತ್ತಲ್ಲ ಕುವೈಟ್ ಹೋದಿನ. ಎನ್ನ ಅವಸ್ಥೆ ಬಿಡಿಕೆಂಡ. ಎನ್ನ ಕುವೈಟ್ ಇಡಿನ ಮಣ್ಣಗ ಪೋನಗ ಪ್ರಸಾದ ಬರೋ ಇತ್ತು. ನಾಗನ ಪ್ರಸಾದ. ಇಲ್ಲದ ಒಂಜಿ ಕುಟುಂಬದ. Oh, pati. Prasad. Prasad tu ye. Drugs in the London. What is this? What is that? This is Prasad. Prasad nagli hota. It's your name. What is this? Correct. Nam but this is Nagas Prasad. This Nagas. How long ago? This Nagas my. Kanda naltu saju painiya. I will talk about. Pura alla burtuje. Pura net kamari. Iji. Itu, aku naga Brahmini anu sama dengan. Ada udah. Aku baca itu, ya kalau airport tu. Ini sampai dah mari lah. Cek, pidai uru mana ancin. Antau ni, ada room matra baru pun tu room yang Dubai me Subramania korte ni England lama lela. Kata lah. Baris jauh tu room matra. Altu bati apa ni? Mali ni buti. Masa seorang pet, England last tu magal. Aku yang kata tu je. Mali ni Dubai bati apa buti nak. Kata lah tu. Baka, nama, aku side bodoh. Nata dirumna tu, 12 saul itu, Indonesia itu, Dipur itu, Cici itu. Nija me, madame ada ni, samsara radu jokul pura. Amal nerperi, ya paling lah tu nerperi. Amat naik jangan.
ನಮ್ಮ ಆತ ಬರ್ತಾತೆ ಓ ಕಂಡು ಮದ್ವೆ ಆದ್ರ ಪಗ ಉಂಡೆ ಓಲ್ ಪಗ ಎನ್ನ ಅಲ್ತಾನೆ ಆಫೀಸ್ ಇರ್ತೀರಂಜಿ ಅಲ್ಲಿ ಬಾರಿ ಬುಣ್ಣಿ ಬುಣ್ಣಿ ಬನ್ನಿ ಬಾರಿ ಬರ್ಲಿತ್ತಾರ ಮಾರ್ಗೋ ಮಾರ್ಗೋ ಮಾರೋಬಿನ ಹತ್ತಿ ಮಾರ್ಗೋ ರಾಬಿ ಅಲ್ಲ ಬುಧರ ಓ ಬಾರಿ ಬರ್ಲು ಅಲ್ಲ ಆಫೀಸ್ ಒಟ್ಟಿಗೆ ಬೆಲೆ ಅನ್ಪ ಒಟ್ಟಿಗೆ ಬೇಡ ಯಾರು ಕೆಫೆಗೆ ತುಂಬ ಕಿಪ್ಪಿ ಹತ್ತಿ ಕೆಫೆಗೆ ಕೆಫೆ ಆಡೆ ಒಂಜಿ ಉಂಡೆ ಒಂಜಿ ಲವ್ ಆಯ್ಕೊಡ್ಲೆ ಒಂಜಿ ಪ್ರೀತಿ ಆಯ್ಕೊಡ್ಲೆ ಯಾರು ಎಣ್ಣೆ ಬಿಡಿದೀನಿ ಈ ಚಾಮರ ಹೊಡ್ಲೆ ತಗೊಂತೀನಿ ನಾನು ಸರಾಗಿ ಇಂದ್ರಭವನ ಡಬಲ್ ರೈಟ್ ಸೈಕಲ್ ತಗೊಂತೀನಿ ಅದಕ್ಕೆ ದಪ್ಪ ದೋಸೆ ಬಣ್ಣ ಅಂದೆ ನೀರ್ಲಿ ದೋಸೆ ಅಂದ ಎನ್ನಗೆ ಯಾನಾಡು ಕೆಫೆಗೆ ಹೋಯ್ ಒಂಜಿ 4 ಗಂಟೆ ಆದ್ರೆ ಮಮ್ಮಿ ಕಡೆ ಬೈತೀನಿ ಯಮುನ ಕಚ್ಚಿ ಪೊಣ್ಣ ಮಗಳುಂಡು ಅಂದ ಅಂದ್ ಮಗನ ಅಪ್ಪೆಲ್ಲ ತೊಂದು ಬರ್ತೀನಿ ಮಮ್ಮಿ ಮಮ್ಮಿ ಸಂತೂರು ಅಡ್ವರ್ಟೈಸ್ಮೆಂಟ್ ತಲೆಕ ಮಮ್ಮಿ ವಯಸ್ಸು ಕೆಲವು ಲೇಪಣ ಪಾಶುದು ವಯಸ್ಸಿ ತೂಪೆ ಏನು ತೂಪೆ ಅಲ್ಲ ಮಗಲ್ ಮರಳು ನನ್ನ ಅಂಜಿ ಅಲ್ಲ ಮಗಲಿ ಬಾರಿ ಬೋರ್ಲತ್ತಿ ಅಲೆ ಬಿಟ್ಟು ಅಲೆ ಬರ್ತತಿ ಕೊಂಚం ಓಪನ್ ಮಗಲ್ಗೆ ಎನ್ನಿ ಎಸ್ ಐ ಲೈಕ್ ಹಿಮ್ ಐ ಲೈಕ್ ಹಿಮ್ ಸೊ ಎಸ್ ಮಗ ಯು ಟೇಕ್ ಇಂದ ಅಪ್ಪೆ ಬಣ್ಣ ಅಚ್ಚಾ ಅಚ್ಚಾ ಸೊ ಅಪ್ಪೆದಾಲ ಬೇಜಾರು ಏರಿ ದಾಳ ಬೇಜಾರಪ್ಪ ಅವನ ಸಂಸ್ಕೃತಿ ಇತ್ತು ಅವನು ಒಟ್ಟಾರೆ ಈ ಯಾಪ ಮಂಡಲ ಅವನೋಡಕೊಂಡು ಒಣಸ್ಕಿನ ಶಾಪ್ರ ಒಂಜುಗಡೆ ಮಗಳಿಂದ ಮಾರ್ಗರೋಬಿ ಮಗಳಿಂದ ಅಮ್ಮ ಬೇರೆ 6 ಬರುತ್ತೆ ಅಪ್ಪಜ್ಜಿ ನನ್ನ ಮಗದು ಬರುತ್ತೆ ತು ಬರುತ್ತೆ ಆ ಪಕ್ಕದಲ್ಲೇ ಅದು ದೂರ ದೂರ ಅಂತಂಜಿ ವ್ಯವಸ್ಥೆ ಇತ್ತು ರೆಟ್ಟೆ ಆಯ್ತು ಪುನಕ್ಲಂಜಿ ಹೆಚ್ಚಿನ ಅಲ್ಲ ಬುಧರಂಜಿನ ಮಾರ್ಗರೋಬಿನ ಮಗಲ್ನ ಮೆರಿಂಡಾ ಇಂಚಿನ ಥಮ್ಸ್ ಅಪ್ ಕೊಡ್ತು ಮಿರಿಂಡಾ ಬಾಬೆ ಉದರ್ ಮಿರಿಂಡಾ ಮಾರ್ಗರೋಬಿನ ಮಗಲ್ ಮಿರಿಂಡಾ ಮಾರ್ಗರೋಬಿಯೋ ಅವೇ ಮಗಲ್ ಮಿರಿಂಡಾ ಇದು ಅಲ್ಲ ಮಿರಿಂಡಾ ಅಲ್ಲ ಹೋಯ್ತು ಘಾಟ್ಗಳು ಈ ಮಿರಿಂಡಾನು ಅವಳು ಎಸಿ ಇಟ್ಟಿದ್ದು ಇಡಬೇಕು ಹತ್ತಿ ದಯಪಡಕ ಸೆಕೆ ಅಲ್ಲ ಇಲ್ಲಿ ಮುತ್ತ ಸೆಕೆ ಅಭ್ಯಾಸ ಹಂಗೆ ಒಂದು ನಿಮಿಷ ಲೆಪ್ಪು ಈ ಬಕ ಅಲ್ಲ ಲೆಪ್ಪ ನಮ್ಮ ಪಾಪ ಅಲ್ಲ ಲೆತ್ತಲ್ ಬರ್ತಾವ ಮಾರ್ಕೊಡ್ಗಲ್ಲ ಅದು ಹಲೋ ಮಿರಿಂಡಾ Bukan tuh kita tak kiri dia kiri dari bawah. Cuma satu dia ciar mau dia ciar, oke? Ya terus terus saja. Oh, oke. Betul kan? Betul. Ini ada apa bahasa? Aku dah tahu. English. Enggak tahu. Hi, sweetheart. Oh, you come. Ya, ya. Sit. Come on, sit. Sit. One. Oh. Ini Cina lagi. ಭಾರಿ ಖುಷಿ ಸತ್ಯ ಎಡ್ಡೆ ನಾಡಿ ಅಮ್ಮಿ ಮಾರ್ಗರೋಗ ನನ್ನ ಮಗಲ್ ಸಂಸ್ಕಾರ ಮಾರ್ಗರೋಗ Mom's name, Margarovia. Margarovia. It's very nice question. But ಈ ಸಂಸ್ಕಾರ ಹಿಂಗೆ ಭಾರಿ ಖುಷಿ ನನಗೆ. I am Lakshman. Hello, nice to meet you. Yeah. Lakshman means I am that Shilpi, you know Shilpi. ಸಾವಿರ ಗಂಬದ ಬಸದಿ and ಹಂಪೆ ಎಲ್ಲೋರ YouTube. Ellora, Patadakallu, YouTube, all the statues and all. I'm sorry, I'm not. Oh, carpenter. Oh, you're a carpenter. No, carpenter. That is not carpenter. But artist. Yeah. They're doing the. Oh, you're a sculptor. Oh my God. Oh yeah, I remember you showed me on YouTube. Correct. Yeah. Oh, That's Mr. me. Lakshman, it's so nice to meet you. I'm so happy to see you. Yeah. You're from there? Yeah. And then, how are you? I'm very good, thank you. How are you? Had something very good. Oh yes, I had for breakfast kaltappa. It was really nice. Good. Your name? My name is Mirinda, but my mom calls me Mindy. Mindy. Yeah, you can call me Mindy as well. Yeah. This is Mindy. Ainanda. Mirinda. Mirinda in short form, Mindy. Yeah. Nice name. Thank Short you. and sweet Thank and you. calling easily call. Yeah. Mindy. Hi Mindy. Hi. Minda. Joke. Yeah. Yang ಖುಷಿಯಿಂದ ಆರಬಹುದು ಪಲ್ಲೆ ಅಲ್ಲಿ ಬತ್ತಿಲಕ್ಕ ಎರಡು ಹಿರಿಯಾಕಲ್ನ ಕಾರ್ ಬತ್ತೆ ಐದು ಕಲ್ಪ ಆಯ್ತು ಅವು ಭಾರಿ ಖುಷಿ ಅಣ್ಣ ಕಲ್ಪದಿನಿ ಇಟಿ ನಂದಿನಿ ಪೋಪಿಯಲ್ಲಿ ಬರ್ತೀನಿ ಕೂಡ ಮೇಲೆ ಮಾಡೋನು ಆನಂದ ಅಲ್ಲ ಅಪ್ಪೆಲ್ಲ ಅಂತೀನಿ ಮಾಡ್ಕೊಂಡು ಎಲ್ಲ போயிருந்தாಂಡ ಮೇಲಿಗೆ ಹೋಯ್ತು ಮಾಡೋನು ಕಲ್ಪ ಇದೆ ಮಲ್ಲಾಕಲ್ ನಂದ ಜೋಕುಲ್ಲ 60
ಅತ್ತ ಕಾರ ಪತ್ತನ ಸಂಸ್ಕಾರ ನಮ್ಮ ತುಳುನಾಡತ್ತನ ಬೇತವಲ್ಲ ಉಂಡೆ ಇದು ತಾನ ಎನ್ನ ಜೋಕ್ಲೆ ಪೂರ ಮೊದಲು ಒಂಜೆ ಕಾರ ಬತ್ತುಜ ಪೂರ ಪೋಪಿನ ಉದ್ದು ಅವು ಕಲ್ಪವು ಸುರುಕು ಐದು ಒಕ್ಕ ಬಂದು ಕಾರ ಪತ್ತನ ಸಂಸ್ಕಾರ ಅಟ್ಟೆ ಉಂಕನ್ನ ಬಾರಿ ಖುಷಿ ಅಂಡೆ ದೆನ್ ಮಿಂಡಿ Yeah. How are you, Mindy? I'm very good. I'm very good. How is it? Husband? Do you like husband? Oh, he's a lovely guy. He's Oh. amazing. I really lucked out in this man. Very good. I mean, he's so amazing and he just spoils me rotten. I just have to say something and he takes care of everything. And I don't really have to worry. He plans dates. He takes me out for cinema. He takes me out on vacations, surprise vacations. It's just amazing. I mean, he was really close to my mom in the beginning. Please don't judge. But I kind of got attracted to him because I always wanted to get married to someone from Mangalore who would speak Tulu, a little local, because those are my roots. So I wanted some sort of connection to Mangalore, and now it's amazing. I'm just so happy. ఒక దాయాలి నోక్షేమతి నెర్రెత్త Then, are you know Tulunadu? Yeah, this is Tulunadu. Of course, this is Nice, nice words and nice bhasha. Tulunadu. You love to speak Tulu? Oh yeah, I absolutely would love to speak Ayyo. Tulu. I cannot much though. I haven't been here much. Like when I was really young as a kid, I visited a couple of times. But apart from that, I didn't really learn Tulu. But now that he's in my life, I keep listening to Tulu so often that I kind of follow on from the surface level, like just here and there, little bits. But apart from that, I don't really understand much. But he's taught me some few Tulu words and I really love them. Really cute words like Beavasi, Halkat, Nai, and then there's Bachali, and then there's one favorite of my Padari. I love Padari. ಅವ ಕಲ್ಪದಿನಿ Yeah. ಯಾಪಣ್ಣಗ ಒಂದು ಕೆಲವು ವರ್ಡ್లు ಕೂಡ ಪಡತ್ತ ಮತ್ತೆ ಕಲ್ಪದಿ ಅವನ ಬತ್ತೊಂದಲ್ಲ ಮುರಾನಿ ಅನ್ನೊಂದು ದೋಸ್ತಿ ಒನ ಸುಬೈದಿನಿ ಬತ್ತದ ಒನ ಸುರ ಮಾತದ ಥ್ಯಾಂಕ್ಸ್ ಬಂದದು ಫೋನಾಗ ಓಕೆ ಬೇವರ್ಸಿ ಅಂತ ಅದಕ್ಕೆ ಇರುಟ ವೈಕಿ Nice. Yeah. The Tulu words? I mean, they're very cute and they're very funny. They sound very funny, so it's hilarious. Okay. Tulunadu means that there are varieties are there. Yeah. Yes, you go on round. Kamala is there, Yakshagana, drama. Oh yeah. I plan on seeing all of this. I want to get to experience all of this. I'm here for a while, so yeah. Very nice, Bindi. Very nice. Uncle, if you don't mind, Bindi. I really Bindi. want to ask you a question. Please don't mind. Come on, Bindi. I'm told that you have 12 kids. I'm sure yours must be a love marriage. I'm just too curious to know about your love story. How did you guys meet and what happened? Could you please share a little bit? Yeah, love marriage. Yeah, of course, I'm sure. 12 kids. I love wow. this, so much love. Oh, really? Which place, you know? Where? No, I Yeah, don't know. Jyoti Talkies. Uh-huh. Naninna Marayalare film released that time. Nanina Mama what? Marayalare, Naninna Marayalare. My, I can't. that's funny, but, Yeah, it's okay. Dr. Rajkumar, one of the superstar, one of the yeah, god of. yeah. You heard about him? yeah, of course, I've heard. Very god. Yes, Rajkumar's film. I'm a big fan of Rajkumar. Really? Okay. Yeah. Okay. Never. All the films I saw. Okay. All the films. Okay. Naninna Bidalare, the touch. That time, one day, houseful. That is, I have 2 tickets. Okay. But one rickshaw came and one beautiful girl. That was Auntie? Yeah. Oh my God, I can imagine she must be really beautiful. Very nice. That's moonlight. Moonlight is there. So it was a night show? No. Morning. Sunlight. Sorry. Oh, okay. Sunlight. Sunlight was bright sunlight. She get down and slowly walk forwards with me. And Okay. I saw her. A nice round face, Chandramukhi. And Karnagundala. Okay. That the hair flowing like this. And slow motion, 48 frame. She is coming towards me. Okay. I saw her. And she asked, Vireda, ticket unde. Sorry. So I fall down there. I did. Oh my God. Yeah, I gave her. Oh, she asked you for a ticket? Yeah. We sat together. Oh.
sat together and watching cinema. And after that, black, no. Oh my God, you're very naughty, uncle. You're so naughty. Then love and after marriage, 1, 2, 3, 4, 5, 6, 7, 8, 9, 10, 12 kids. 12 kids. Oh my God, hats off to you, auntie. How did you manage it? How did you raise 12 kids? I'm just so, it's beyond my imagination, but amazing. That's amazing. I mean, you're so gorgeous. You don't look like you have 12 children. You look so young. ಪನ್ಪುನಿ ಈಗ ಆತೇನು ಎಂಚ ಪೆದ್ದಿಯಾರ ಪನ್ಪುನಿ ಓ ಅಂದ ಅಲ್ಲಿಗೆ ಆಶ್ಚರ್ಯ ಆಯ್ತು ಬೊಗ್ಗಿ ಗಿನ್ನಿದಿಲ್ಲ ಆತನದ ಅಂತ ಪದರಾಡು ಮೀನ್ಸ್ ದಟ್ ಈಸ್ ದ affection with wife. Oh yeah. You know that? Yeah, sure. ಒಂಜಿ ಗಲಿಗೆಮ್ಮೆ ಎಮ್ಮೆ ಪ್ರಸಾದ ಅಲ್ಲಿನ ಕುಲ್ಲರ ಬಿಟ್ಟಿದ್ದೆ ಮರ್ಮೇನ ಬೇರಿ ಅವು ಗೊತ್ತಾಗ್ಬಿಟ್ಟೆ ಚೆಕ್ ಇಂದ ಶನಿವಾರ 2 ಶೋ ಐತಾರ 3 ಶೋ ಪಿಕ್ಚರ್ ಹೋಗ್ಬಿನಿ ರಾತ್ರಿ ಪಿಕ್ಚರ್ ಮುಗಿದು ಬರ್ತದೆ ಜೆಪ್ಪೆರ ಬಿಡ್ಸೋದಿಚ್ಚಿ ನಿದ್ರೆ ಕೂಡ್ದಾಗ್ಬಿಡಿ ಬಚ್ಚಿದು ಇಂಕಲ್ನ ದಿನಚರಿ ಅದ ಐತಾರ ಕಾಂಡೇನಿ ಪಿಕ್ಚರ್ ಹೋಗಿ ನಿರ್ಲಾಕದು. What are the name of your kids? I'd like to know. Yeah, you want that name? Yeah. I don't know. I mean, there are 12. Jokulna Pudarvan. Yeah. Peddere gottundu Pudarvan. Mallaya Vishnu. Vishnu at Mallal Gagana. Daughter. Okay. She's a comedy player. Oh. University. Yeah. She married 3 months old. Oh, okay. ಮೂರು ತಿಂಗಳ ಮೇಲೆ ಗಗನ ಮದ್ಮೆ ಕಾಗಜಿ ಪಾಡ್ದಲ್ಲಿ ತಿಕ್ಕದಿದ್ದ ಅವು ಈ ಅಪ್ಪ ಚಿಚ್ಚಿಡಿತ್ತ ನಾನು ಆತ ಮುಂಚೆ ಗೊತ್ತಿಪ್ಪು and first one is Gagana. Gagana Edvokaya Vishnu. What's the meaning of Gagana? What does Gagana it mean? means sky. Oh, sky. You heard that song, Kannada song, Ravichandran? No. Gagaradali gudugutire gudugina sadana ಧರಣಿಯಲಿ ಹಸುವಿನ ಜನನ ಮಳೆನಾಡಿನ ಮಳೆ ಹಾಡಿನ ಅನುದಿನ. Oh my God, Devasi, he sings so well. My God, I'm so surprised. Oh my God, you have a heavenly voice. I love it. Please continue. ಪಲ್ಲೆ Huh? The song is so good. Oh. That was a nice song. Ganesha, Subramanya, Balarama, Karna, Arjuna. Oh, all God names. All wow, God names. that's and amazing. 9th one is Raktavija. Oh, I don't know. What Calling is that? Arvija. Oh, okay. What does it mean? Raktavija means that is one Rakshasa. Oh. Rakshasa means one, what is that? Creature. Blood. Yeah. Raktavija means it one drop blood put down, no? There are so many bijas. Bija, cashew. So, oh, okay, cashew. Correct. Okay. And last one is girl. That is Malini. Malini means not Mahishasurappe. Malini, daughter. Last one. Okay. She stepped inside. Oh, okay. How sweet. How sweet. Nice, big family. Amazing. Yeah, Bindi, Mm-hmm. you like India? Oh, I love India. I absolutely love India. I Thank was God. just waiting to visit here as an adult. I never got the opportunity, or I didn't know anyone who would take me around and show me the culture of Mangalore. But I now absolutely love it. I've asked him, Atabe, I have told him to take me to the Yakshagana and Kamala and the food. Oh my God, I can't stop thinking of the food. It's so amazing. I mean, I had kanchakutti. What was that? Koroti, sorry. I had koroti. Oh my God, that's to die for. I love koroti. I mean, it's so dehydrating, but I love it. And then there's that, you roll the leaf and then you tie a knot. Tetla. That is Tetla. Yes. And rolling and one. Yeah, and then there's putting munga vedana padengi. It's very nice. Yeah. And then there's tamara chutney. Timare chutney. Oh yeah. Timare chutney. And then what was that rice ball, hot rice ball you put and then you start driving and something. That is Sevedante. Oh, there was coconut milk. Oh my God. This is there, one driving system. Yes. Now driving system and before and this system. Now change it, driving system. It's so fun. I tried it. I did it. I drove. And then the
rice noodles came out. I was so happy. It was so exciting. First putting pundi and Yeah. driving, and under the ground coming same as it. Yeah. I loved it. I had a great time. What an experience. And you know makkar roti? ಕಪ್ಪರು Sorry, kappar roti. No. Never she make me eat kappa roti. Kappar roti. ತಿನ್ಬೋದ I have not had kappa Next time roti we- yet. Kappar roti. Is it tasty? Yeah, very tasty. Oh, I want to try. And gunjida chutney, no, super. What? And ಉಪ್ಪಟ್ಟು ಬಚ್ಚಿದೆ uppadu vachirno. Oh, fantastic. Yeah. Hello, over that one mele. Only cook need to go. ಜಾಗ ಇಜ್ಜಿ Jummondu pad. ಎಲ್ಲ ನೀ ಅಷ್ಟೇ ಮಾಹಿತಿ ಐದು ಮುಂದೆ ಬರೋರು ಹೋಯ್ಲಿ ಬಿದೆ ಅವಳು ತಾರ ಕಟ್ಟದು ನಾನು ಕಟ್ಟುಡು ಉಳ್ದು ಕಟ್ಟಿನತ್ತೆ ಮಳೆ ಬೀಜ ಗೊತ್ತುಂಡಿ ಹೋಯ್ತು ಬೀಜಿದೀನಿ ತಾರಾಗೇನಾ? ಜಸ್ಟ್ ಮಿಸ್ ಎಲ್ಲ ನೀ ಕೊಡ್ದಾಟ ಎದಗೊಲ ಮಂಡಲ್ದಂಡ ಕೊಂಡು ಮೇಲೆ ಮಾಡ್ಸೀನಿ ಮರಳಿ ಬಾಲ್ ಕಟ್ಟದ ಹಾಗೆ ಅಂದಂಡ ಅಪ್ಪ ಮರಲ What are they saying? Oh. What was that? ಇಸ್ ಬಾಲ್ ಏನು ಸೊ ಯು ಯೂಸ್ ಆಲ್ಸೋ ಯು ನೋ ಸೊ ಮೈ ಫ್ರಾನೆಸ್ ಗೋ ನೋ ಕೊಡ್ಚಿ Poor English. ಮರಲ Only two people are talking English. Yeah. Nice English. Yeah. Oh, ನನ್ನ ಮಗ ಬರ್ತಾನೆ. ಬಲ್ಲೆ. ಏಯ್ ಕಬಡ್ಡಿ. Hey, ಕಬಡ್ಡಿ. Yes, Sky? Kabaddi. My daughter. Yeah, Sky. She's kabaddi player. Yeah. Oh, okay. What's kabaddi? ಓಕೆ Kabaddi means see two parties there. Kabaddi. Kabaddi. That Oh, means game. it's a One game. sport. Oh, She's okay. university. Oh, wow. Oh. So you're an athlete. Yeah. Amazing. ಕಬಡ್ಡಿದ ಭಾರಿ ಮಲ್ಲ ಪ್ಲೇಯರ್ ಮೇಲೆ ಮಗಲನ್ ಬುಗರ್ನತ್ಯ ಅಲ್ವರ ರೈಡ್ ಕೊಂಡ ನಾಲ್ಕು ಕಾಣೋ ಅಂತ ಇಲ್ಲಡೆ ಇಲ್ಲಡೆತ್ತು ಅದು ತಿಳಿದು 4 ಜನ ನೋಡ್ಕೊಂತ ಬರುವಂತಲ್ಲ ನಾದೇಕು ಪೇರೆಂಟ್ಸ್ ಸರಿ ಬಂದಿ ಸಾರಿಗೆ ಬಂತೆ ಬೇಕಾಯ್ತು ತಿಂಜಿನ ಕಬಡ್ಡಿ ಟೀಮ್ ಉಲ್ಲಲ್ ಬಂದಾಗ ಎದುರ್ದ ಟೀಮ್ ಗಡ ನಡ್ಕೊಂಡು ಒಂದೊಂದು ಕಿಕ್ ಇಂಚು ನಮ್ಮಲ್ಲ ಮುಸುಂಟಿಗೆ ಎದುರ್ದೇನು ಅದೇ ಗೊತ್ತಾಗ ఎలా అలా కర్మ నా ఇంట్రొడక్షన్ కొడుకును ఇంకా కరెక్ట్ ಗೊತ್ತಿನಿ ఇంకా అవే ತಪೆರಂಗ ಕಡದ ಬಾತಿನೇ ಒಟ್ಟಿಗೆ ಮಲ್ಲವಿ ನಾವು ಜಾಡು ಗೊಬ್ಬೊದ್ದಿ ನಾವು ಒಂದು ಮದ್ಮೆ ಬಂದಣ ಮತ್ತೆ ಬಂದ್ರೆ ಈ ಊರು ಚಿಚ್ಚಿರ್ ಗೊತ್ತುಕೊಳ್ತಾನೆ ಏನ್ ಚಪಲ್ಪುನು ಸಂಜೆ ಬಂದೆ ಅದು ಬಂದ ಕರೆಕ್ಟ್ ಇಲ್ಲ ಅಲ್ಲಿ ಬೆದಂಬಂಡು ಹಾಲೇನು ಎಲ್ಲಿ ಪುನಃ ಮಲ್ಲ ಮಲ್ರಿ ಶೀಶಿ ರೌಡಿ ಬೇಬಿ. Oh, she's tomboyish. Oh, Okay. I like. Oh, girls baby. who like Oh, really baby. tomboyish. Oh, baby, rowdy baby. That type of baby. ಎಲ್ಲಿ ಪುನಃ ಅಲ್ಲೇನು ಒಂದು ಅಂಚ ಬ್ರೇವ್ ಕಲ್ಪಾದಿ ಸಿ ಹಾಲು ಇನ್ನೇ ಆಂಡ್ಲೆ ನಟ್ಟುಕೊಂಡು ಒಳ್ಳೆ ನಟ್ಟುಕೊಂಡು ಜಾಗ ಚಾಕ್ ಮುರಡಿ ಒಡೆಗೆ ಹೋತಲ್ಲಿಗೆ ಅಲೋ ಜವಣ కొంచెం ಒಳ್ಳೆ ಪುಣಿಗೆ 13 ನಂಬರ್ ಬಸ್ ಓಡಿ ಹೋಗ್ಬೋದು ಬಟ್ ಅಲ್ಲ ಉಟ್ಕಂಚೋಳು இந்த நம்பர் அப்படி இத்தேல ரெண்டு கொடுத்து பாத்தீனா இந்த பாடு பாத்தீனா ஒரே ಅಲ್ಲ ಮಂಡ ಓಣಿ ಸ್ವಲ್ಪ ಲಕ್ಷ್ಮಣನ ಚಿರತೆ ಉಂಡು ಎಚ್ಚರಿಕೆ ಬಂದು ಬಾಡ್ ಬದಿನಿ ಲಕ್ಷ್ಮಣನ ಚಿರತೆ ಹೋಗೋ ದಾರಿ ಅಂದ ಚಿರತೆ ಹೋಗೋ ದಾರಿ ಬಂದು ಬಾಡ್ ಬದಿನಿ ಯಾರು ಬಂದೆ ಚಿರತೆ ಇಡಿ ನಮ್ಮೆರಗೆ ಅಲ್ಲ ರಾಡ್ ಹೊಡ್ದು ಸರಿ ಬಿಡಿ ಅಣ್ಣ ಸಾರಿ ಬಿಡಿ ಅಲ್ಲಿ ಗೇರ್ ಬಿಡಲ್ಲ ಕಂಡರೆ ನಂಜಿ ಬಿಡುದಪ್ಪ ಅಂತ ಮದ್ಮೆ ನಾನು ಬೀಜಿನಲ್ಲ ಭಾರಿ ಗೌಜಿಡು ಮದ್ಮೆ ಅಂತೀನಿ ಆಯ ಕಂಡನಿ ಬಾಲಕೃಷ್ಣ ಕಡನ್ ಬೇಜರದೆ ಉಲ್ಲೇರಿ ಬೈದೇನಾ ಗುಡಿದಿಂದತ ಬೈದರಿಗೆ ಪಾತ್ರ ಒಂದು ಪಾತ್ರ ಫೋನ್ಡಾ ನೇ ಓಲರಿ ಎನ್ನ ಮಲ್ಲ ಕಂಡ Is that her husband? Oh, hi. Namaskara. ಒಂದು ಮಿಂಡಿ ಒಂದು ಏನ ಬಡಿದು ಮೆರಿಂಡ Namaste. ನನ್ನ ಮಗಲ್ಲ ಕಂಡ Your husband? Oh, very nice. What do you do? ಇದಾದ ಒಂದು ನನಗೆ ಆನೆ ಆನೆ yeah one temple is there Sri Krishna Paramatma Okay. the temple there is elephant Yeah. every temple there is one elephant Yeah. so look after that elephant and Oh, you're an and all the devasthana and you take care of the elephants. giving Rashidi What an interesting job. Amazing. ಅದೇ ಎಂಚ ನಿಗ್ಲ ಒಟ್ಟೆ ಎನ್ನಲ್ಲ ಮುನ್ನಲ್ಲ ಅದೇ ಚೋಟ ಒಂಜಿ ಲವ್ ಸ್ಟೋರಿ ಎಂಕಲ್ love ಲವ್ ಐ ಆಕ್ಚುಲಿ ದೇವಸ್ಥಾನ ಮಾತ ಆನೆ ಪ್ರತು ಅನ್ನತೆ ಆನೆ ಒಂಜಿ ನಟ ದೊಂಬುದ ಪೂರ್ತಿ ಭಯಂಕರ ದೊಂಬಂಡ ತಡೆ ಪೂಜಿ ಆನೆ ಕುಡುಗರು ಅಂತ ಕೂಟು ಎಂಚಿನ ಕುದುರೆನೆ ಆನೆಗೆ ನುಪ್ಪುದ ಉಂಡೆ ಬೈ ಮಂದದ ಕೋರೊಂದಿತ್ತೆ ಆನೆಗೆ
ಆನೆ ಎತ್ತಿನೊಂದು ಆನೆ ಎತ್ತಿನಲ್ಲಿ ಎಂಕು ತುಂಬುದೆ ಬಿಟ್ಟು ತಡೆಯುದು ಬೇಕಾದ್ರೆ ಜಸ್ಟ್ ಒಂದು ನಾನು ಕೊರೊಂದುಪ್ಪೆ ಅಡೇಗ ನೀರೆಲ್ಲ ಬರ್ತಿಲ್ಲ ಅಡೇಗೆ ದೇವರತ್ತೆ ತುಪ್ಪೆ ಮೂಲು ಬತ್ತು ಉಂಟು ಅಂಡ ಮೇರೆಗೆ ದೊಂಬು ಬರುಂಡು ದೊಂಬುದ ಬೆಟ್ಟದ ಮೇರೆ ಮಗುರ್ನ ಬಡ್ಚಿ ಅಕ್ಲು ಉಲಾಯಿಟ್ ವಂಚಿದ ಅದನ್ನ ಯಾನ ಒಬ್ಬಗನೆ ಎನ್ನೆ ಈ ದೊಂಬುಗೆ ಇಂಕ್ ನಿರಲಾಯಿನಲ್ಲಿ ಎನ್ನ ಬದುಕಿಗೆ ಇಂತ ನಿರಲ ಅದು ಬರುವ ಮನಸ್ಸಿಗೆ ಎನ್ನ ಬತ್ತಿನ ಮನದ ನಿತುಪೆ ಪಿರ ಬೈದ ರಡ್ಡು ಪರ್ದು ಹೊತ್ತೊಂದು ಮೂಲ ಆನೆಗೂ ಕೊರಿಯರದ ಒಯ್ದಿ ಅವನಿಗೆ ಬಂಜಿ ಸಮಾಜ ನೆಂಚ ಗೊತ್ತಲ್ಲ ಬಂಜಿ ಸಮಾಜ ಆನೆಗೂ ಕೊರ್ರೆ ಆನೆ ಕೊರಿಯರ ಆನೆ ಕೊರಿಯರೆ ಬಂಗಾವರೊಂದಲ್ಲ ಆನೆ ಗುರ್ತೈತೆ ಅಂತೀವಿ ಹಿಂಗ ತುಂಬೆ ದುಮ್ನಾಡಿದ ಯಾನ್ ಬೋದು ಆನೆದಿಗೆ ಬಿಟ್ಟು ಮೆಲ್ಲ ಬಂದೆ ಪೊಣ್ಣು ಎನ್ನ ಟೂರೆ ಬೈದಿನಿ ಚೂಡ್ಸುದಾರ ಆನೆ ಮಂಡ್ಯಾಡ ಬುರ್ಚಿಂದ ತಾವೊಂದು ಅಂಚೆ ಮೂಲು ಬಾಯಿ ಕೊರಿಯರು ಆನೆ ದೇತೊಂದು ತಟ್ಟು ಆನೆ ಸೊನ್ನಿಲೊಂದು ಕೂಟಾಟಿಗೆ ಮುಲಿಗೆ ಮೂಲು ತಿರುಗಿದಿ ಎನ್ನ ಮಿತ್ತು ಅವಾಗ ನೀ ಗಗನವು ಎಲ್ಲೋ ಮೊಬೈಲ್ ಬಂದಿದ್ದೀವಿ Uncle, I didn't follow anything. Could you please just quickly explain the love story? I didn't understand. Big lot for story. I leave it. You want that? Yeah, I didn't because understand. He's working in temple now. Yeah. There is elephant. He is fooding elephant. Oh. What is that? Big gunde. Yeah, big gunde, round gunde. Yeah. Giving elephant is eating, but very hot that time. He sat down, no? Okay. One shadow came. Because he's looking back, she stand behind him. Oh my God. Because this man is so many hot. How can he sit here? Because that is the sympathy and the love and mixing that. Yeah. Some mixing that. After that, one day after, she brought some 2 bananas. Oh, okay. Because giving elephant. But she is scared. Scared. I can't get words, such words. That's fine. I'm getting it. Yeah. Because I'm always talking Tulu. Yeah. English is hiding me. Yeah. To help it, she want to give, but scared. Okay. He saw. He went there and asked, "What about you want to give elephant?" Yeah, Pandal. Yes, please. Okay. This man directly go to elephant's ear, no? He tell, "My love, she want to give banana. Please adjust." What elephant said? No. No, not no. Kadapudu. Okay. Send him. Send her. Okay. So she gave banana, and after that, turning, no, she's turning, gave and turn. That sundil, no. It is the trunk. Oh. She fall. Oh my God. So romantic. Karma, romantic. Ira inettu narakavattari endartha That's 1 minute. Mom is calling, okay? I'll just answer the call and come, okay? Yes, no, come on. Okay. Yeah. If you are free, come here. Okay. Devarsi, I'm going to go and come back. Bye. Okay, darling. ನೆದು ಹೋಯ್ನಾ ಮಾಂಬತ್ತಿ ಅಲ್ಲ ಭಾಷೆ ಅಕ್ಕ ದೇವರ್ಸಿ ವೇರಿ ಹಾಲು ಬಂಡಲು ಅಂಚವಣ್ಣ ಅವು ಅಂಕುಲ ಮೋಕೆ ಲೆತ್ತು ನಾ ಪುದರ್ ಗೊತ್ತಿದೆ ದೇಣ ಕರಿಚ ಅಮುಡ್ಕ ಬರಸನ ಓ ಮೂಜಿ ತಿಂಗಳಾಡು ಅದೇ ಮದ್ಮೆ ಅಂದನ್ ತಲ ಗುಡ್ಡಿ ಸುಂಡ ದಾದಿ ಉಂಡೊಮ್ಮೆ ಓ ಕಲ್ವ ಈದ್ ಕೊಡ್ತಾ ಬರ್ತದೆ ಒಂದು 15 ಜನ ಮಾತಾಡ ವಿಷಯ ಟೈಮ್ ತೂದು ಪನ್ಕಂದ ಕಾತು ಅಲ್ಲ ಒಂದು alla sundiji ಕಲ್ಲನಲ್ಲಿ ಅದೇ ಸಮಯ నాకు ಒಂಜಿ ಮುಕ್ಕಲಾಂಡ ಓ ಆಡು ಏವೆರು ಒಂಜಿ ಕರೆಕ್ಟ್ ಮೇ ತಮ್ಮ ಎನ್ನ ಮರಮೇ ವಂಡಂಬಿ ಆಣಮಗೆ ಅಯ್ಯನ ಹೋಗಂತಂದು ಲಕ್ ಬಿಡ್ಜಿ ಟೈಮ್ ಬಿಡ್ಜಿ ತುಲಗೆ ಟೈಮ್ ಬಿಡ್ಜಿ ಯಾರ ಅಂಚನೆ ಮದ್ಮೇಲೆ ಎಂಕ್ಲೇಗೆ ಮದ್ಮೇಲೆ ದುಂಬೆ ಎಂಚನೆ ಮದ್ಮೇಲೆ ದುಂಬೆ ನಮ್ಮ ಆಲೋಚನೆ ಮಾಡ್ತಿತ್ತ ಜೋಕ್ಲು ಇದು ಕೊಡುದು ಗೊತ್ತಾಯ್ತಾ ಮೇ ಐನು ಸಾರ್ಥ ಮಾಡ್ದು ಬಿಡ್ತಿ ಜೋಕ್ಲು ಕೊಡಮೆ ಇಲ್ಲ ಐತಂಜು ಸುಖನೇ ಬೇತೆ ಗೊತ್ತಾಯ್ತಾ ದುಂಬದ ಕಾಲೋಡು ಇಲ್ಲಿ ನಿಲ್ಕೆ ಜೋಕುಲು ಹೊರಿಮಗೆ ಅವಳಿಗೆ ಹೊರಿಮಗೆ ಮುಲ್ಗೆ ಹೊರಿಮಗೆ ಲಂಡನ್ಗೆ ಅಮೇರಿಕ ಹುಡುಗೆ ಛೇ ಒಂದು ಸಂಭ್ರಮನೇ ಬೇತೆ ಭೂತವನ್ನ ಹೋರ ಒಟ್ಟು ಬರ್ಬಿನಿ ಇಡೀ ಕುಟುಂಬ ಆನೆ ಎತ್ತು ಜಾಲಿ ವ್ಯಾಲಿ ಗೊತ್ತಾಗ್ಬಿನಿ ಬೊಕ್ಕ ಅವಡೆ ಬಾರಿ ಖುಷಿ ಒಂದು ಗುಡ್ ನ್ಯೂಸ್ ಕೊಡಿ ತಾನ ಬೈ ನೀ ಖುಷಿ ಆಯ್ತಾ ಒಂದು ಪಾಯಸ ಅದು ಸೇವೆನ ಸೇವೆದೆ ದೇವಣ್ಣ ಇತ್ತೆ
ಅಯ್ಯೋ ಒಂಜಿ ಗುಡ್ ನ್ಯೂಸ್ ಕೊರಿಬೇಕ ಪ್ರಸಾದ ನಮ್ಮ ಒಂಜಿ ಗುಡ್ ನ್ಯೂಸ್ ಕೊಡ್ತೀನಿ ನಾ ತಪ್ಪ ವಿಜಯ ನಿನ್ನ ಬಿಡಿದಿ ಬಂಜಿನಲ್ಲ ಅತ್ತ ನಿನ್ನ ಮಾಮಿಲ ಬಂಜಿನಲ್ ಮೇ ನಿನ್ನ ಒಂಜೆ ಮುಕ್ಕಾಲನೆ ಎನ್ನ ರಡ್ಡೆ ಕಾಲು ಲಾಲಿ ಲಾಲಿ ಸುಕುಮಾರಿ ಲಾಲಿ ಮಲ್ಲ ಕುಸಲ ನಿಜ ಮೇ ಎನ್ನ ಟಾರ್ಗೆಟ್ ಬಂದೇ ಇನ್ನು 13 ಜನ ಐತೆ ಅದು ಏ ಮಾಮಿ ಇಂದು ಎಂಚಿನ ಮಾಮು ಎಂಚಿನ ಇತ್ತ ಈ ಬರ್ತಾರೆ ಬ್ರಾ ಬಕ ಈ ಬರ್ತಾರೆ ಬಂಡ ಈಗ ಬರ್తుందా ಈಗ ಎಂಚಿನ ಸರಿ ಅಪ್ನೆ ಮಾಮು ಸಿ ಅವಾಬ್ಜಿ ಮಾಮು ಮಗಲ್ಲ ಬಂಜಿನ ಅಪ್ಪಲ ನೀರಿನ ತೂಪುನ ಮೇಲೆ ಅಂಚಿ ಎದ್ದು ಆಪಣ ಅಂಚಿನ ಐದು ಮತ್ತೆ ಬೇರೆ ಮತ್ತೊಂದು ಸಿ ಬನಿ ಸಮಾಜದಾದ ಒಂದು ನೆಲೆ ಸಮಾಜ ಮಣ್ಣು ಸಮಾಜ ಪೂರ ಮಾಡ್ಬಿಡು ಸಮಾಜನ ಪೂರ ಬೇರೆ ಮತ್ತೊಂದು ಕೂಡ ನಂಗೆ ಸರಿ ಎಸ್ ಮಾಮು ಸರಿ ಅಪ್ಜಿ ಅದು ಈ ಒಂಜಿ ಹಿಂಟಾಡಲ್ಲ ಹಿಂಗೆ ಕೊಡ್ತಾರೆ 8 ಬರ್ಕೊಂಡು ಟೈಮ್ ಅವ್ರು ಗುಡ್ಸೋದನ್ನ 8 ಬರದೆ ಅವ್ರು ಬೇತೇನೆ ಟೈಮ್ என்ன பஞ்சனா என்ன ஒட்டுட்டிಗೆ ನೀ ಮೇರೆ ಒಟ್ಟೊಟ್ಟಿಗೆ ಎಂಚವ ನಮ್ಮ ಅಪ್ಪಲ ಬಾರನ ಪಂಪಿನ ಕೇಳಿ ಬಾರನ ಸಾದಿ ಬಗ್ಗೆ ಪಶ್ಚಾತ್ತಾಪ ಪಡಪಾರಿರು ಜೋಕುಲ ವ್ಯಾಲಿ ಗೊತ್ತಿಚ್ಚಿ ಜೋಕುಲ ವ್ಯಾಲಿ ಗೊತ್ತಿಚ್ಚಿ ಮೇ ಬಾಲ ಇಷ್ಟ ನೀನು ಜೋಕುಲ ಬಂಡ ದಾದ ಮೇ ದೇವೇಂದ್ರ ಪ್ರತಿರೂಪ ಮೇವು ಒಂಜಿ ಜೋಕುಲು ಇಲ್ಲಲ್ಲಿ ಇತ್ತಂದಂಡ ಐತಾತು ಖುಷಿ ಅಪ್ಪೆಮ್ಮ ಕಾವಡು ಅಜ್ಜರಿಗೆ ಅಜ್ಜಿ ಕಾವಡು ಅವು ಸ್ವರ್ಗವು ನೀకు ಗೊತ್ತಾಪಿಜಿ ಈತ ಪನ್ಪ ಮೆಚ್ಚೋಡು ಪನ್ಪ ಇಂಗ್ಲಿಗೆ ನಾಚಿಕೆ ಹಾಕೊಂಡು ಪನ್ಪಿನಕಲ್ ಪನ್ನಡು ಮ್ಯಾಕ್ಲಿ ಮಣ್ಣು ಕೊಂಡು ಸಂಸಾರ ನಮ್ಮ ದಾದ ಪನ್ಪ ಪ್ರಸಾದ ಕರೆಕ್ಟ್ ಜೋಕುಲು ಎಲ್ಲೇ ಮಿತ್ತೆ ಬೊಡ್ಚಿ ಪನ್ಪೆ ಇಮ್ಮೆನ ಬಾಲೆ ಎಲ್ಲೇ ನಮ್ಮ ದೇಶವನ್ನು ರಕ್ಷಣೆ ಮಲ್ಪಡು ಒಂದು ಯೋಧೆ ಯೋಧೆ ಮಾತೆ ಒಂದು 4 ಜನ ಸೆಲ್ಯೂಟ್ ಹಾಕನಕ ಮ್ಯಾಕ್ ಖುಷಿ ಆವಂದ ಪನ್ಪೈನಮ್ಮ ಏರ್ನ ಅಡಿಟ್ಟು ಏರ್ ಇಂಚಿನ ಬರೀತೀರ ನೇರೆಗಳ ಗೊತ್ತುಂಡ ಏರೆಗಳ ಗೊತ್ತಿಚ್ಚಿ ಪ್ರತಿಯೊಂದು ಬಾಲ್ಯದ ಅನ್ನಿಟ್ಟು ಇಂಚಿನ ಬರೋದಕ್ಕೆ ಗೊತ್ತು ನಮ್ಮ ಎಲ್ಲದೇ ಅವೇ ಬಾಲ್ಯ ಮೇನ ದಯಗೆ ರಾಷ್ಟ್ರದ ಪ್ರಧಾನಿ ಯಾರೇ ಬಲ್ಲಿ ಮೇ ದೇಶದ ಮುಖ್ಯಮಂತ್ರಿ ಯಾರೇ ಬಲ್ಲಿ ರಾಜ್ಯದ ಮುಖ್ಯಮಂತ್ರಿ ಯಾರೇ ಬಲ್ಲಿ ರಾಷ್ಟ್ರಪತಿ ಯಾರ ಬಲ್ಲಿ ಏರ್ನ ಅನ್ನಿಟ್ಟು ಇಂಚಿನ ಬರೋದನ್ನು ಗೊತ್ತು ನಮಗೆ ನಾನು ಮಾಮು ಹೆಂಗ ಬಾಲೆ ಬೋಡು ಇಂದು ಇಂದು ಮೇ ಬಿರ್ಸಾದಿಗೆ ಇಂದು ಆಣ ಮಗನ ಲಕ್ಷಣ ಬಂದು ಆಯ ಬನ್ಪೆ ಮೇ ಬನ್ಪೆ ಅಂತ ಬೋಡ್ದು ಬಂದತ್ತು ಸರಿ ಈಗ ಎಂಕ ಬಾಲೆ ಏರು ಮಿಂಡ್ಯಾ ಮಿಂಡಿಗೆ ಹಾಕೊಂಡು ಮಿಂಡೆ ಹೋ ನಾರ್ಗೋಬಿ ನಾರ್ಗೋಬಿ ಪಲ್ಲೆ ಹೊರಗೆ ಒಂದಿನ ಕೆಫೆ ಪೋಯ ಕೆಫೆ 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 ಅವೊಂಜಿ ಕ್ರಮ ಉಂಡೆ ಒಂಜಿ ಗುರ್ತಾಗಿ ಗುಡ್ಲೆ ಕೆಫೆಗೆ ನಿನ್ನೆ ಒಳ್ಳೇದು ಒಂದು ಚಾ ಅಲ್ಲೇ ಇಂದ್ರಭವನದ ಒಳಗೆ ಇಂದ್ರಭವನದ ದಪ್ಪದ ದೋಸೆ ಹಣ್ಣು ನಾನು ನಿಕ್ಲೆ ತುದಿಲೆ ಪಂಡೆ ಯಾರು ಈ ಮುಟ್ಟುಲ್ಲ ಛೇ language language yes ready okay ಓಡಿ ಲುಕ್ಕೆ ಓಡು